Tulu ಬಾಂಧವರೆಗ್ ಎನ್ನ ಮೋಕೆದ ಎಡ್ಡೆಪ್ಪು. ತುಳುಗೇನದ ಗೊಂಚಿಲ್ದ ಇನಿತ ಎಗ್ಗೆಡ್ ಮುಗೇರ ದೈವೊಲಾಯಿನ ಮುದ್ದೆ ಕಳಲೆರ್ನ ಪೊರಪುದ ಕತೆ ಕೇನುಗ. ಮುಗೇರ್ಲ ದೈವೊಲೆನ ಪುದರ್, ನೇಮದ ರೀತಿ ನೀತಿ ಅಂಚೆನೆ ಐತಿಹ್ಯದ ಬಗ್ಗೆಲ ತುಳುನಾಡ್ದ ಮೂಡಾಯಿ, ತೆನ್ಕಾಯಿ, ಬಡಕಾಯಿ, ಪಡ್ಡಾಯಿದ ಭಾಗೊಲೆಡ್ ಒಂತೊಂತೆ ವ್ಯತ್ಯಾಸ ಉಂಡು. ಉಂದು ಪ್ರಾದೇಶಿಕ ಸಂಪರ್ಕದ ಕೊರತೆಡ್ ಆಯಿನ ವ್ಯತ್ಯಾಸ. ಬಡಕಾಯಿ ಬಂಗಾರಸು ಸೀಮೆಡ್ ಪತ್ತ್ ಪದಿನಾಜಿ ಬರಿತ ಮುಗೇರ್ಲ ಸಮಾಜ ಇತ್ತನ್ಗೆ. ಒಂಜಿ ಕಾಲೊಡು ಮುಗ್ಯಂದಿನ ಸೀಕ್ ಸಂಕಟ ಮಂಡೆಮಾರಿ ಕಾಯಿಲೆಡ್ ಈ ಮುಗೇರ್ಲ ಸಂತಾನ ಅಳಿಯಂತ್ರ ಆವೊಂದು ಬತ್ತ್ಂಡ್. ಐಟ್ ಒಂಜಿ ಆಣ್ ಬಾಲೆ ಬದ್ಕ್ದ್ ಒರಿಂಡ್. ಅವೆನೆ ಬಳ್ಳಾಲೆರ್ನ ಬೂಡುಡು ಅರ್ತಿ ಪಿರ್ತಿಡ್ ಸಾಂಕುವೆರ್ಗೆ. ಆ ಬಾಲೆಗ್ ಬೈರಂದ ಓಡಿ ಮುಗೆರೆ ಪಂಡ್ದ್ ಪುದರ್ ದೀಪೆರ್. ಓಡಿ ಬಾಲೆ ಪೋದು ಜವ್ವನೆ ಆನಗ ಬಳ್ಳಾಲೆರ್ ಜಾತಿ ಒತ್ತುದ ಪೊಣ್ಣನ್ ಮದಿಮೆ ಆಯೆರೆ ಪಣ್ಪೆರ್. ಓಲು ಪೊದು ಉಂಡು ತೂನಗ ಮಿತ್ತ ಪಲ್ಲೆ ಕುಕ್ಕಿಂದ ನೆಲೆಟ್ ಪಿಲಿಯುಂಗಲ ಮಾಂತಿ ಪಣ್ಪಿನ ಪೊಣ್ಣು ಉಂಡೂಂದು ತೆರಿದ್ ಬರ್ಪುಂಡು. ಜಾತಿ ಕಟ್ಟ್ದ ಪ್ರಕಾರ ಇರುವೆರೆಗ್ಲಾ ಮದಿಮೆ ಆಪುಂಡು. ಕಾಲ ಕರಿನಗ ಮಾಂತಿ ಬಂಜಿನಾಲ್ ಆಪಲ್. ಬಂಜಿಗ್ ಒರ್ಂಬ ತಿಂಗೊಲು ಒರ್ಂಬ ದಿನ ಕರಿಂಡಲ ಉಡ ಉಡ ಬೇನೆ ಬರ್ಪುಂಡತ್ತಂದೆ ಪೆದ್ದುಜೊಲು. ಊರು ಇಡೀ ಸೇರುಂಡು. ಊರ ಪೊಣ್ಣುಲು ಮಾಂತಿನ ಪರಿಸ್ಥಿತಿ ತೂದು ಕಡೆ ಕಣ್ಣುಡ್ ಕೊಡಿ ದುಃಖ ಬುಡ್ಪೆರ್. ಆತನಗ ಅಪ್ಪೆ ದೇಯಿ ಬೈದೆದಿ ಬರ್ಪೆರ್. ಅಪ್ಪೆ ಬಂಜಿದ ನಂಜಿ ಪೊರ್ಲುಡು ಭೂಮಿಡ್ ಬೂರ್ದು ಕಣ್ಣು ಬುಲಂಡ ಕೇಪುಲಾಜೆ ಗುಡ್ಡೆದ ಜಯವುಲ್ಲ ಬೆರ್ಮೆರೆಗ್ ದಂಡು ಬೊಂಡ ಪುಂಡಿ ಪರಕೆ ಪಾಡ್ಪಾವೆ ಪಂಡುದು ಪರಕೆ ಪಣ್ಪೆರ್. ಪಂಡಿನಾಲ ಈ ದೊಂಡೆಡ ಒಡ್ಡ ಮಾಂತಿ ಅಮರು ಬಾಲೆಲೆಗ್ ಜನ್ಮ ಕೊರ್ಪೊಲು. ಏಳಮೆ ಕರಿದ್ ಬಾಲೆಲೆಗ್ ಪುದರ್ ದೀಯೆರೆ ಕೂಡ್ದಿ ಮಂದೆ ಕೈಟ್ ಒಕ್ಕನೂಲು ಪತ್ತ್ದ್ ಪುದರೆಂಚ ಲೆಪ್ಪೊಡು ಪಂಡುದು ಕೇನುವೆರ್. ಅಪಗ ದುಂಬು ಪುಟಿನಾಯೆ ಮುದ್ದೆ ಬೊಕ್ಕ ಪುಟಿನಾಯೆ ಕಳಲೆ ಪಂಡುದು ಲೆಪ್ಪುವೆರ್. ತೆನ್ಕಾಯಿ ಭಾಗೊಡು ಮಾನ್ಯಲೆ ಬೊಕ್ಕ ಪೆರ್ನಲೆ ಪಂಡುದ್ಲಾ ಪಣ್ಪೆರ್. ಅಮರು ಜೋಕುಲು ಪೊರ್ಲುಡೆ ಬುಲೆವೆರ್. ಮಾಂತಿ ರಡ್ನೆ ಸರ್ತಿದ ಬಂಜಿನಾಲ್ ಆದ್ ಸನ್ನು ಗುಡ್ಡೆಡ್ ನಡು ಮಧ್ಯಾಹ್ನೊಗು ಒಂಜಿ ಪೊಣ್ಣು ಬಾಲೆಗ್ ಜನ್ಮ ಕೊರ್ಪಲ್. ಸನ್ನು ಗುಡ್ಡೆಡ್ ಪುಟಿನ ಈ ಬಾಲೆಗ್ ತನ್ನಿಮಾನಿಗ ಪಂಡುದು ಪುದರ್ ದೀಪೆರ್. ಕಾಲಾದಿ ಪೋದು ವರ್ಷಾದಿ ಬನ್ನಗ ವರ್ಷಾದಿ ಪೋದು ಕಾಲಾದಿ ಬನ್ನಗ ದೇಯಿ ಬೈದೆದಿ ಪಂಡಿನ ಪರಕೆದ ನೆನ್ಪಾಪುಂಡು. ಅಪ್ಪೆ ಮುದ್ದನ್ಲ ಕಳಲನ್ಲ ಲೆತ್ತುದು ಕೇಪುಲಾಜೆ ಗುಡ್ಡೆದ ಜಯವುಲ್ಲ ಬೆರ್ಮೆರೆಗ್ ಪುಂಡಿ ಪರಕೆ ಬೂಟಾದ್ ಬರಿಯೆರೆಗ್ಂದ್ ಪಣ್ಪೆರ್. ಅಂಚ ಈ ಅಮರ್ ಜೋಕುಲು ಕೇಪುಲಾಜೆ ಗುಡ್ಡೆಗ್ ಬನ್ನಗ ಭಟ್ರು ಪೂಜೆ ಮಲ್ತುದು ಬೀಗ ಪಾಡ್ದ್ ಪೋವೊಂದುಲ್ಲೆರ್. ಎಂಕಲ್ನ ಪರಕೆನ್ ದೆತೊಂದು ಪೂಜೆ ಮಲ್ತುದು ಪುರ್ಸಾದ ಕೊರ್ಲೆ ಎಂದ್ ಭಟ್ರೆಡ ಕೇನುವೆರ್. ಭಟ್ರು ಜೋಕ್ಲೆನ ಪಾತೆರೊಗು ಬಿಲೆ ಕೊರಂದೆ ಸೀದ ಪೋಪೆರ್. ಜೋಕ್ಲು ಬೇತೆ ಸಾದಿ ತೋಜಂದೆ ಶುದ್ಧ ಮನಸ್ಸುಡು ಗುಂಡದ ಎದುರು ಕೈ ಮುಗಿದು ನಟೊನುವೆರ್. ಸ್ವಾಮಿ ಜಯವುಳ್ಳ ಬೆರ್ಮೆರೆ ಎಂಕಲು ಇರೆನ ಸತ್ಯೊಡು ಪುಟುದು ಸತ್ಯೊಡು ಬಲತ್ತಿನ ಬಾಲೆಲು ಅಂದಂದಾಂಡ ಗುಂಡದ ಬಾಕಿಲು ಜತ್ತುದು ಬರೊಡು. ತೆಕ್ಕುದಿನ ನಂದಲ ಪೊತ್ತುದು ಬರೊಡು ಶಂಕ ಜಾಗಟೆ ಗಂಟೆದ ಶಬ್ದ ಕೇಂದ್ ಬರೊಡು ಪಂಡುದು ಬೆರ್ಮೆರೆಗ್ ಅಡ್ಡ ಬೂರುವೆರ್. ಅಂಚೆನೆ ನಡಪುಂಡು. ಅರ್ಧ ಸಾದಿಡಿತ್ತಿನ ಭಟ್ರು ಗಂಟೆದ ಶಬ್ದ ಕೇಂದ್ ಪಾರೊಂದು ಬೂರೊಂದು ಬರ್ಪೆರ್. ನಡತಿ ಸೋಜಿಗೊನು ತೂಪೆರ್. ನಿಕುಲು ಜೋಗದ ಬಾಲೆಲುಂದು ಎನ್ನಿಯೆ ಆಂಡ ನಿಕುಲು ಮಾಯದ ಬಾಲೆಲು ಎನ್ನ ತಪ್ಪಾಂಡು ಪಂಡುದು ಪೂಜೆ ಮಲ್ತುದು ಗಂಧ ಪುರ್ಸಾದ ಕೊರ್ಪೆರ್. ಮುದ್ದೆ ಕಳಲೆರ್ ಗಂಧ ಪುರ್ಸಾದ ದೆತೊಂದು ಪಿದಡುವೆರ್. ಕಾಲ ಅಂಚೆನೆ ಪಿಜಿರುಂಡು. ಒಂಜಿ ದಿನ ಪೆರುಮಾಳ ಬಲ್ಲಾಲೆರ್ ಕಾಂಡೆ ಉಲಾಯಿ ತೂನಗ ಉಲಾಯಿದ ಮದಿಮಾಲು ಲಕ್ಕುದು ಜಲು. ಪಿದಾಯಿ ತೂನಗ ಪಿದಾಯಿದ ಮದಿಮಾಲು ಲಕ್ಕುದು ಜಲು. ಆನೆ ಕಟ್ಟುದ ಸಾಲೆಗ್ ಪೋನಗ ಆನೆ ಈಂದ್ ತಿನ್ಪುಜಿ, ಕುದುರೆ ಸಾಲೆಗ್ ಪೋನಗ ಕುದುರೆ ಮಡ್ಡಿ ತಿನ್ಪುಜಿ, ಕಡ್ಚಿಲುಗ್ ಪೋನಗ ಕಡ್ಚಿಲದ ಕಂಜಿ ಪುಂಡಿ ತಿನ್ಪುಜಿ. ಬಳ್ಳಾಲೆರ್ ಉಂದು ದಾದ ಚೋದ್ಯ ಉಂದು ದಾದ ಮಾಯ ಕಲ್ಜಿಗ ಪಂಡುದು ಎತ್ತೆದೆಪ್ಪುವೆರ್. ಊರು ಕೂಡೊಂದು ಪ್ರಶ್ನೆ ಕೇನುವೆರ್. ತೆನ್ಕಾಯಿ ರಾಜ್ಯದ ಬಲ್ಯಾಯನ್ ಲೆಪ್ಪುವೆರ್. ಬಲ್ಯಾಯೆ ಮಂಡಲ ಬರೆದು ಒರ ಗುಣಿತುದು ಬಲಕ್ ದೀಪೆ ಒರ ಗುಣಿತುದು ಎಡಕ್ ದೀಪೆ. ಮುಕ್ಕಾಲು ಮೂಜಿ ಸರ್ತಿ ಗುಣಿತುದು ಬಲ್ಯಾಯೆ ಬಲ್ಲಾಲೆರ್ನ ಮೋನೆ ತೂದು ಇಂಚ ಪಣ್ಪೆ. ಕಾಡುದ ಮುರ್ಗೊಲೆನ ಮದ ಹೆಚ್ಚಾತುಂಡು. ನಿಕ್ಲೆನ ಹಿರಿಯಕಲ್ನ ಕಾಲೊಡು ವರ್ಷೊಗು ಒರ ಬೋಂಟೆ ಬವರ ಮಲ್ತೊಂದುತ್ತೆರ್. ಊರ್ದ ಮಾರಿ ದೇರ್ದ್ ರಂಬೆಲ ನರ್ತನ ಕೋರಿದ ಕಟ್ಟ ಗುರ್ಬಿಲೆ ಕಾಲ್ಯ ತಾರಾಯಿದ ದೂದು ಮಲ್ತೊಂದುತ್ತೆರ್. ನಿಕಲ್ನ ಕಾಲೊಡು ಉಂದು ಮಾತ ಉಂತುದುಂಡು. ಪೊಸತ್ ತೋಡೊಡ್ಚಿ ಪರತ್ ನಿಗಿಪೊಡ್ಚಿ. ಆಪಿ ಕಟ್ಟ್ ಕಟ್ಟಲೆ ನಡಪಾವೊಂದು ಬಲೆ ಸುಖ ತಿಕ್ಕುಂಡು ಇಂದ್ ಪಣ್ಪೆರ್. ಬಳ್ಳಾಲೆರ್ ಬೋಂಟೆಗ್ ಅಪ್ಪಣೆ ಕೊರ್ಪೆರ್. ಗೌಜಿ ಬಿರ್ದ್ಡ್ ಬೋಂಟೆಗ್ ಪಿದಡುವೆರ್. ಬಿರುಪತ್ತಿ ಮುಗೇರ್ಲ ಕೂಟೊಡು ಮುದ್ದೆ ಕಳಲೆರ್, ಬಂಟರ ಕೂಟೊಡು ಕೋಟಿ ಚೆನ್ನಯೆರ್ ಪಿದಡುವೆರ್. ಬೆದ್ರ ಮಲೆ, ಎಂಜಿರ ಮಲೆ, ಚೀಂಬುಲ್ಲ ಮಲೆ, ಮಾದರ ಮಲೆ, ಬೆತ್ತದ ಮಲೆ, ನೆಕ್ಕರೆ ಪಡ್ಪು ಪಣ್ಪಿನ ಆಜಿ ಮಲೆ ಕಟ್ಟು ದೇರುವೆರು. ಆಂಡಲ ಕಾಡು ಕೋರಿ ಕದೆತು ಲಕ್ಕಜಿ, ಕುದ್ಮುಲು ಕುರ್ತು ಲಕ್ಕಜಿ, ಪಂಜಿ ಬಲ್ತುಜಿ, ಮೇರು ರಾವುಜಿ. ಮುದ್ದೆ ಕಳಲೆ ಕೋಟಿ ಚೆನ್ನಯೆರ್ ಬಚ್ಚಲು ಬಡವುಂದು ಹತ್ಯಾರು ತಿರ್ತು ದೀದ್ ಒಂಜಿ ಗೋಳಿದ ಮರತಡಿ ಕುಲ್ಲಿಯೆರ್. ಆತಾನಗ ಶಂಕದ ದನಿ ಜಾಗಟದ ಸ್ವರ ಕೇಂಡು. ಮುಗೇರ್ಲು ಕೋಟಿಡ ಕೇನ್ವೆರ್ ಅವೊಂಜಿ ಸ್ವರದಾದ ಅಂದು. ಅವು ಕೇಪುಲಾಜೆ ಜಯವುಳ್ಳ ಬೆರ್ಮೆರ್ನ ಪೂಜೆದ ಪೊರ್ತು ಅಂದು ಪಣ್ಪೆರ್. ಆತಾನಗ ಬಿರಣೆ ಮಾಣಿನ ಒರುಟು ಬೆರ್ಮೆರ್ ಆ ನಾಲ್ ಜನ ಅಮರು ಬಾಲೆಲೆನ ಎದುರು ನೆಗತ್ ತೋಜುವೆರ್. ಓಡೆ ಪೋಪುನಗಲು ಓಲ್ತು ಬತ್ತಿನ ಬಂಟೆರ್ ನಿಗಲು ಅಂದು ಕೇನುವೆರ್. ಆ ಪಾತೆರ ಕೇಂದು ಬೋಂಟ ತಿಕ್ಕಂದಿನ ಕೋಪೊಡುತ್ತಿನ ಚೆನ್ನಯಗ್ ಕುಡ ಒರ ಪಿಸಿರು ಏರುಂಡು. ನಿಕ್ಕುದಾಯೆ ನಾಡೊಲ್ಲ ಬ್ರಾಣ, ಈ ನಾಲಿಲ್ಲ ನಟ್ಟು ನಾಯಿ, ಮೂಜಿಲ್ಲು ಬೇಡು ನಾಯಿ, ಎಂಕಲ್ನ ಸುದ್ದಿ ನಿಕ್ಕುದಾಯೆ ಪಂಡುದು ಕೋಪೊಡು ಕೆಂಗುಡೆ ಆಪೆರ್. ಕೋಟಿ ಮೆಗ್ಯನು ತಡೆತದು ಮೆಗ್ಯ ಈ ಕೋಪ ಮಲ್ಪಡ, ಬ್ರಾಣ ಮಿತ್ತು ಕೈ ಮಲ್ತಂಡ ಅಪ್ಪೆ ಕೆರಿನ ಮರಿ ಕೆರಿನ ಪಶು ಕೆರಿನ ದೋಷ ಉಂಡುಂದು ಬುದ್ಧಿ ಪಣ್ಪೆರ್. ಬ್ರಾಣ ಮಾನಿಡ ಎಂಕಲು ಬೋಂಟೆ ಬವರಗು ಪಿದಾಡಿನಕುಲು, ಆಜಿ ದಿನತ ಬೋಂಟೆಡು ಆಜಿ ಮಲೆ ಕಟ್ಟು ದೇರಿಯ ದಾಲ ತಿಕ್ಕಜಿ. ಅಪಗ ಬ್ರಾಣೆ ಪಣ್ಪೆರ್ ನಿಕ್ಲು ತರೋಳಿ ಕಾಡುದ ಕಟ್ಟು ದೇರ್ಲೆ, ಅಲ್ಪ ನಾಲು ಜಾಡೆದ ಬರ್ಗುಲ್ಲ ಪಂಜಿ ಉಲ್ಲೆ, ಆ ಮಲೆ ಕಟ್ಟುಡು ಸರಿಯಾಯಿನ ಮುರ್ಗೊಲು ತಿಕ್ಕುಂಡು ಪಂಡುದು ಮೂಜಿ ಪೆಜ್ಜ ಪಿರದೀದು ಮಯಕ ಆಪೆರು. ಅಮರು ಜೋಕುಲು ಮಡ್ತು ಲಕಿಯೆರು, ಕುರ್ತು ತುತಿಯೆರು, ಪೊಸ ಉಮೇದುಡು ಬೋಂಟೆಗು ಪಿದಡಿಯೆರು. ಮುಗೇರ್ಲ ಜೋಕುಲು ಮಿತ್ತ ಬರಿಯ ಬೋಂಟೆ ದೇರಿಯೆರು, ಕೋಟಿ ಚೆನ್ನಯೆರು ತಿರ್ತ ಬರಿಯ ಬೋಂಟೆ ದೇರೋಂದು ಬತ್ತೆರು. ಅಪಗ ಕೋಟಿ ಚೆನ್ನಯೆರಿಗು ಬೋಂಟೆ ತಿಕ್ಕುಂಡು. ಪಂಜಿನ ಲಕ್ಕಾದು ಬಿರುಪಗರಿಡು ಮಗರ್ತೆರು. ತರೋಳಿ ತಪ್ಪುದ ಮದೆ ಮಲ್ತದು ಪಂಜಿನ ದೆಂಗಾಯೆರು. ಅಡೆಗ್ ಬತ್ತದು ತೂಯಿನ ಮುಗೇರ್ಲ ಜೋಕ್ಲೆಗ್ ಪಂಜಿ ದೆಂಗಾಯಿನ ಗೊತ್ತಾಪುಂಡು. ಮೆಗ್ಗೆ ಕಳಲೆ ಕೋಪಿತ್ತದು ಲಾಗಿವೆರು. ಓಯ್ ಬೈದೆರ್ಲೆ ಒಟ್ಟು ಇತ್ತದು ಪಗರಿ ಇಯೆರೆ ಬುಡ್ಜರು, ಎಂಕಲ್ನ ಪಗರಿ ದಾನಿ ಪರ್ತ ಇಜ್ಜಾ ಅಂದು ಕೇನುವೆರು. ಐಕ್ ಚೆನ್ನಯೆರು ಪಣ್ಪೆರು ಯಾನು ಪಂಜಿನ ಜುವ ಮಲ್ತು ಬುಡ್ಪೆ, ನಿಗಲು ಪಂಜದ ಗಡಿಕ್ ಪೋಲೆ ಎಂದು ಪಣ್ಪೆರು. ಸಿಂಗಡೆ ಸೂರ್ಯ ದೆತ್ತೆರು, ಐಟ್ ತಿಗಲದ ಜಮ ನೀರು ದೆತ್ತದು ಪಂಜಿದ ಗಾಯಗು ಬುಡ್ನಗ ಪಂಜಿ ಲಕ್ಕದು ಬಲ್ತುಂಡು. ಅಂಚ ಬಲ್ತಿನ ಪಂಜಿನ ಪಂಜದ ಗಡಿಟ್ ಮುಗೇರ್ಲು ಬೆರಿ ಪತ್ತದು ಕಡ್ತೆರು. ಅಲ್ಪ ಗಡಿತ ವಿಷಯಗು ಪಂಜಗ್ಲ ಎಣ್ಮೂರುಗ್ಲ ವಯಕಯ್ಯ ಆಪುಂಡು. ಮೆಗ್ಗೆ ಕಳಲೆ ಬಿರುಪಗರಿ ಮೀಂಟದು ಪಂಜಿನ ಎಣ್ಮೂರ ಗಡಿಕ್ ಪಾಡುವೆರು. ಅಲ್ಪಲ ಮಾಸೊಡು ಎಲುಮುಟ್ಟೆ ಕೊರಿಯರು ಪಂಡುದು ಮುದ್ದೆ ಕಳಲೆರೆಗ್ ಪಿಸಿರು ಏರುಂಡು. ಕಾಡ ಬೋಂಟೆ ಆಂಡು ನೀರ ಬೋಂಟೆಗ್ ಪಿದಡುವೆರು. ಮುದ್ದೆ ಕಳಲೆರು ಬೇರನ ಬಿತ್ತು ತಾರಿನ ಕಂಡೆ ಪೊಡಿ ಮಲ್ಪುವೆರು, ಕುಂಟುಡು ಕಟಿಯೆರು, ಪೊಯ್ಯೊಡು ಕೌಂತು ದೀಯೆರು. ಬೆರ್ಮೆರ ಗುಂಡಿಗ್ ಕಡುಪಾಡ್ರೆ ಬಲ್ಲಿಂದು ಪಣ್ಪಿನ ಪಾತೆರ ಮೀರುದು ಬೆರ್ಮೆರ ಗುಂಡಿಗೆ ಕಡುಪಾಡುವೆರು. ಮನದಾನಿ ಮೀನು ಪತ್ತೆರೆ ಪೋಪೆರು, ಕೈ ಕೈ ಪತ್ತದು ಲಾಗಿಯೆರು, ಬೆರ್ಮೆರ ಮಾಯೊಡು ಕಾಯ ಬುಡ್ಪೆರು. ಒಂಜಿ ಐತಿಹ್ಯದ ಪ್ರಕಾರ ಸೊನ್ನೆ ಸೋನೆ ಬೈದಿದಿ ತನ್ನ ಮುದ್ರೆ ಉಂಗಿಲ ಪಾಡ್ದು ಮುದ್ದೆ ಕಳಲೆರ್ನ ಪುಣನು ಬೆರ್ಮೆರ ಗುಂಡಿಡ್ದು ದೆಪ್ಪಾವೆರುಂದು ಉಂಡು. ಆಯರ ಕುಕ್ಕು ಈಯರ ಪೆಲೆ ಕಡ್ಪಾದು ಅಸನಂದ ಕಂಡೊಡು ಮಸಣಂದ ಕಾಟದೀದು ಪುಣಕ್ ಸೂ ನಡು ಮುಟ್ಟಾನಗ ಇರುವೆರ್ಲ ದಿಡ್ಕಲಕ್ಕೊಂದು ಬೆರ್ಮೆರನ ಕಣ್ಣು ದೆಪ್ಪೆರೆಗುಂದು ಪಿದಡುವೆರು. ಬ್ರಾಣ ಒರುತ ಬೆರ್ಮೆರು ಜೋಕ್ಲೆ ನಿಕ್ಲೆಗ್ ಬೆರ್ಮೆರೆಡ ಇತ್ತಿನ ಪಗೆನು ಮೂಜಿ ಕಣ್ಣ ತಾರಾಯ್ದ ಕಣ್ಣುಗು ಹಾಕದು ಬೂಟಾಲೆ ಪಂಡದು ಮಾಯಕ ಆಪೆರು. ಇತ್ತೆಗ್ಲ ಮುಗಿರ್ಲೆನ ನೇಮದ ಪೊರ್ತುಡು ಮೂಜಿ ಕಣ್ಣ ತಾರಾಯಿಗ್ ಪಗರಿ ಬುಡ್ಪುನ ಕ್ರಮ ಉಂಡು. ಐಡ್ದು ಬೊಕ್ಕ ಇನೆ ಉಳ್ಳ ಬೆರ್ಮೆರ್ಲ ಇನೆ ಉಳ್ಳ ಬಂಟೆರ್ಲ ಮಾವೋರಿ ಗಂಗೆ ಮೀಯೆರೆಗುಂದು ಪೋಪೆರು. ತನ್ನಿ ಮಾನಿಗಲ ಅಗಲ್ನ ಒಟ್ಟು ಪಿದಡುವೆರ್ಗೆ. ತನ್ನಿ ಮಾನಿಗ ಸಾದಿಡು ಬಬ್ಬು ಸ್ವಾಮಿನ ಗುವೆಳ್ದು ಮಿತ್ತು ದೆತ್ತದು ತಗೆ ತಂಗಡಿ ಆದು ಮಾಯಕ ಆಪೆರು. ಬೆರ್ಮೆರ ಮಾಯೊಡು ಕಾಯ ಬುಡ್ದು ಮಾಯಗು ಸೇರಿನ ಮುದ್ದೆ ಕಳಲೆರು ಮುಗೆರ್ಲ ದೈವೊಲಾದು ಕಲೆ ಕಾರ್ನಿಕೊಡು ತುಳುನಾಡು ಬೋಗದೆತ್ತೊನುವೆರು.